ಫ್ರೆಂಡ್ಸ್, ಎಂಚೊಲ್ಲರು ನಿಕ್ಲೆ ಪೂರ ಎನ್ನ ನಮಸ್ಕಾರ. ಶ್ರೀಕೃಷ್ಣ ಜನ್ಮಾಷ್ಟಮಿದ ನಿಕ್ಲೆ ಪೂರ ಶುಭಾಶಯ. ಅಂಚೆನೆ ತೂಲೆ, ಬೆಂಡೆಕಾಯಿಲ ಮುಳ್ದಿತ್ತೆ. ಬೆಂಡೆಕಾಯಿಲ ಉಂಡು ಒಂಜಿ ಕಾಲು ಕೆ ಜಿದಾತ್. ಒಂಜಿ ಟೊಮೆಟೊಲ ಉಂಡು ಐಕ್. ಬೊಕ್ಕ ಅಂಚೆನೆ ಅಂಬಡೆಲ ದೀತೆ ತೂಲೆ. ಅಂಚೆನೆ ಗುದ್ದುದು ದೀವೊಡು. ಅವು ಗುದ್ದುದು ಪೊಡಿ ಆಂಡನೆ ಎಡ್ಡೆ ಆಪುನೆ ಕಜಿಪುಗು, ಬೆಂಡೆಕಾಯಿ ಗಸಿ ಮನ್ಪೆರೆ ಅಂದ್. ಅಂಚೆನೆ ಐಕ್ ಬೋಡಾಪುನ ಸಾಮಾನು ತೂಲೆ, ಐಟೆ ಉಂಡು. ಮುಂಚಿ ಉಂಡು, ಒಂಜಿ ಏಳೆನ್ಮ ಕುಮಟೆ ಮುಂಚಿ ಉಂಡು. ಅಂಚೆನೆ ಒಂಜಿ ರಡ್ಡ್ ಉರ್ದ ಮುಂಚಿಲ ಉಂಡು. ಬೊಕ್ಕ ಒಂಜಿ ರಡ್ಡ್ ಪೆರದನದತ್ ತಾರಾಯಿಲ ದೀತೆ, ಅವು ಪೊತ್ತುದು ದೀತೆ. ಬೊಕ್ಕ ಅಂಚೆನೆ ಒಂಜಿ ನಾಲೈನ್ ಎಸಳು ಬೊಳ್ಳುಳ್ಳಿ ಉಂಡು. ಬೊಕ್ಕ ಒಂಜಿ ಕಾಲು ಕಂಡೆದಾತ್ ನೀರುಳ್ಳಿ ಉಂಡು. ಬೊಕ್ಕ ಕೊತ್ತಂಬರಿ ಉಂಡು. ಬೊಕ್ಕ ಚೂರು ಮೆತ್ತೆಲ ಪಾಡ್ದೆನೆ ಐಕ್, ಒಂಚೂರು ಪಾಡ್ಂಡ ಎಡ್ಡೆ ಆಪುಂಡು. ಬೊಕ್ಕ ದಾಸೆಮಿಲ ಕಾಲು ಚಮಚ ಉಂಡು. ಒಂಜಿ ಕಾಲು ಚಮಚ ಜೀರಿಗೆಲ ಉಂಡು. ಬೊಕ್ಕ ಒಂಚೂರು ಮಂಜಲ್ ದೊಡಿಲ ಪಾಡ್ದೆ, ಒಂಚೂರು ಕಾಲು ಚಮಚದತ್. ಒಂಜಿ ಟೊಮೆಟೊಲ ಉಂಡು. ಆತ್ ಯಾವುಡು, ಪುಳಿ ಬೋಡ್ದಿಜ್ಜಿ. ಟೊಮೆಟೊಲ ಅಂಬಡೆಲ ಒಂತೆ ಪುಳಿ ಅತೆ, ಅಂಬಡೆ ಪುಳಿ ಅತೆ. ನೇನು ಗಸಿ ಮನ್ಪೆರೆ ಈತೆ ಯಾವುಂಡು. ಬೊಕ್ಕ ಒಂಚೂರು ಬೆಲ್ಲ ಪಾಡ್ಂಡ ಆನಂದು. ಬೆಲ್ಲ ಪಾಡ್ದು ಚೂರು ಒಗ್ಗರಣೆ ಪಾಡ್ಂಡ ಏತ್ಲ ಯಾವುಂಡು. ತೂಲೆ, ಅಂಬಡೆಲ ಬೊಕ್ಕ ಟೊಮೆಟೊಲ ಒಂಜಿ ದೊತ್ತೊಂದೆ, ಐಕ್ ಪಾಡ್ದೆ. ಐದಕ್ಕ ಅವು ಎಡ್ಡೆ ಬೇಯ್ತಕ್ಕ ಒಂಜಿ ತುಂಡು ಬೆಲ್ಲಲ ಒಂಚೂರು ಉಪ್ಪುಲ ಪಾಡ್ದು ಬೆಂಡೆಕಾಯಿ ಪಾಡ್ದೆ. ತೂಲೆ, ಅವು ಇತ್ತೆ ಒಂಚೂರು ಬೇಯ್ತೊಂದು ಬರ್ತದೆ. ಇತ್ತೆ ಕಡೆತ್ತಿನ ಐಕ್ ಪಾಡುವ. ಇತ್ತೆ ನೀನು ಪಾಡ್ದು ಮತ್ತೆ ಗಸಿ ಅತೆ, ಗಸಿ ಪಾಡ್ಯ. ತೂಲೆ, ಇತ್ತು ಗಸಿ ಆಂಡ ಯಾವು. ಇರಕ್ ಪಾಡಿರುತ್ತೆ. ಗಸಿ ಗಸಿ ಉಪ್ಪಾಡು. ಮೇಟೆ ಮೆಲ್ಲದೀಲ ಗ್ಯಾಸ್, ಮೆಲ್ಲನೆ ಬೇಯ್ಪುಂಡು ಸೋಕಾದು. ಈತಾಂಡ ಯಾವು. ಬೊಕ್ಕ ಒಂಜಿ ಒಗ್ಗರಣೆ ಪಾಡ್ನ ಅಂಡು. ಅಂಚೆನೆ ತೂಲೆ, ಪದೆಂಗಿಲ ಬೊದುಲೇರೆ ಪಾಡ್ದು ದೀತೆ. ತೂಲೆ, ಕೋಡೆ ಬೊದುಲೇರೆ ಪಾಡ್ದು ರಾತ್ರಿ ನೀರು ಅರಿತದು ಇತ್ತೆ ಶೋಕು ಮುಂಗೆ ಬೈದನ್. ತೂಲೆ, ಅಂಚೆನೆ ಪದೆಂಗಿಲ ಮುಲ್ಪ ಬೀಜಲ ಉಂಡು. ಬೀಜಲ ಪದೆಂಗಿಲ ಏಪಲ ಮನ್ಪೆಂಕ್ಲು ಅಷ್ಟೆಮಿಗ್. ಐನ ಆಜಾವನೆ ಬೀಜ ಪದೆಂಗಿ. ಇತ್ತೆ ಐಕ್ ಬೋಡಪ್ಪನ ಸಾಮಾನು ತೂಲೆ. ಒಂಜಿ ಗಡಿ ತಾರಾಯಿ ಪೊತ್ತುದು ದೀತೆ. ಅಂಚೆನೆ ಐಕ್ ಒಂಜಿ ರಡ್ಡ್ ಊರ್ದ ಮುಂಚಿ ಉಂಡು. ಒಂಜಿ ಮೂಜಿ ಕುಂಟೆದ ಮುಂಚಿಲ ಉಂಡು. ಇಂದುಲ ಚಪ್ಪೆನೆ ಆವಡಂತೆ, ಖಾರ ಮಸ್ತ್ ಬೊರ್ಚಿ. ಅಂಚೆನೆ ಒಂಜಿ ಕಾಲು ಚಮಚದಾತ್ ದಾಸೆಮಿಲಿ ಉಂಡು. ಒಂಜಿ ಅರ್ಧ ಚಮಚ ಜೀರಿಗೆ ಪೊತ್ತುನ ಉಂಡು. ಬೊಕ್ಕ 2 ಚಮಚ ಕೊತ್ತಂಬರಿ, ಒಂಜಿ ಅರ್ಧ ಚಮಚ ಅರಸಿನ, ಮಂಜಲ್ದ ಪೊಡಿ, ಬೊಕ್ಕ ಬೇಸೊಪ್ಪುಲ ಉಂಡು. ತೂಲೆ, ಬೊಕ್ಕ ಒಂಜಿ ಅರ್ಧ ಕಂಡೆ ನೀರುಳ್ಳಿ ಉಂಡು. ಒಂಜಿ ಏಳೆಸಲು ಬೆಳ್ಳುಳ್ಳಿ ಉಂಡು. ಆತ್ ಬೋಡೈಕ್, ಆತ್ ಪಾಡ್ಂಡ ಯಾವುಂಡು. ಬೊಕ್ಕ ಐನ್ ಒಂಜಿ ಚೂರು ನೀರು ಪನೀತ್ ಯಾವು. ನೀರುಗು ನೀರು ಬೊದುಲಿಯರೆ ಪಾಡ್ದತೆ. ಐಕ್ ಒಂತೆ ನೀರು ಯಾವು, ಮಸ್ತ್ ನೀರು ದಿಯರೆ ಪೋಚಿ. ಆಂಡ ಬೇಗನೆ ಒಂಜಿ ಸಿಕ್ಕೆಕ್ಕೆ ಬೇಯ್ಪುಂಡು. ಬೊಕ್ಕ ಇಂದುಲ ಪ ಮುಂಗೆ ಇಂದು ಬೀಜಲ ಉಂಡತೆ. ಬೊಕ್ಕ ಐನ್ ಪದೆಂಗಿ ಬೇಯ್ತದಾದ್ ಬೀಜ ಪಾಡ್ನ ಅಂಡು. ಬೊಕ್ಕ ಒಂಜಿ ಚೂರು ಪುಳಿಲ ದೀತೆ ಐಕ್. ಟೊಮೆಟೊ ಪದೆಂಗಿಗ್ ಬೀಜಗ್ ಬೋಡುಂದು ಇಜ್ಜಿ. ಒಂಜಿ ಚೂರು ಪುಳಿ ಪಾಡ್ಂಡ ಯಾವುಂಡು. ತೂಲೆ, ಪದೆಂಗಿ ಅಂದಾಜಿ ಬೇಯ್ತದುಂಡು. ಉಪ್ಪು ಪಾಡ್ನೆ ಬೊಕ್ಕ ಈ ಬೀಜಲ ಪಾಡ್ದು. ತೂಲೆ, ಬೀಜಲ ಒಂಜಿ ಚೂರು ಬೇಯ್ತುಂಡು. ಬೀಜ ಒಂತೆ ಬೇಯ್ತುಂಡ ಯಾವುದು. ನಾನು ಇತ್ತೆ ಐಕ್ ಅರೆಪುಲ ಕಡೆಯಿನ ಪಾಡ್ವೆ. ತೂಲೆ. ಯಾವು. ಇಂಚನೆ ಸೊ ಪೊಡಿ ಪೊಡಿ ಮಲ್ಪುಲೆ. ಮಸ್ತ್ ನೀರ್ಲ ದೀವೊಚ್ಚಿ. ಇಂಚನೆ ಇಂದು ಮಂತುದು ಬೊಕ್ಕ ಜಾದಾಯಕ ಒಂಚೂರು ಕೊತ್ತಂಬರಿ ಸೊಪ್ಪು ಪಾಡ್ದೆನಕ್. ಮಸ್ತ್ ಎಡ್ಡೆ ಆಪುಂಡು ಕೊತ್ತಂಬರಿ ಸೊಪ್ಪು ಪಾಡ್ಂಡ. ತೂಲೆ, ಅಲ್ಪ ಕಡಲೆಲ ಬೊದುಲಿಯರ ಪಾಡ್ದು ದೀತೆ. ಸೋಕು ಬೊದುಲ್ದುಂಡು. ಐನ್ ಇತ್ತೆ ಫಸ್ಟಿಗೆ ಒಂಚೂರು ಬೆಲ್ಲಲ ಒಂಚೂರು ಉಪ್ಪು ಇಂಗ್ ಪಾಡ್ದು ಬೇಯ್ಪಾವೊಡು. ಫಸ್ಟಿಗೆ ಬೇಯ್ಪಾದ್ ದೀವೊಡು. ಬೊಕ ಅವು ಕಡಲೆ ಮಸಾಲೆ ಮನ್ಪುನೆ, ಯಾನ್ ಕಜಿಪು ಮನ್ಪುನೆತ್ತು. ಅಲ್ಪ ಬೋಡಾಪುನ ಸಾಮಾನು ತೂಲೆ, ಮೂಲು ದೀತೆ. ಬೊಲ್ದು ಕಡಲೆ ಅವು. ಇತ್ತೆ ಐಕ್ ಬೋಡಾಪುನ ಸಾಮಾನು ಮುಲ್ಪ ಉಂಡು. ತೂಲೆ, ಒಂಜಿ 2 ಚಮಚ ಕೊತ್ತಂಬರಿ, ಅಂಚೆನೆ ಬೇಸೊಪ್ಪು, ಒಂಜಿ ಕಾಲು ಚಮಚ ಮಂಜಲ್ದ ಪೊಡಿ, ಬೊಕ್ಕ ಎಡ್ಡೆ ಮುಂಚಿ ದೀತೆ. ಬೊಕ್ಕ ಒಂಜಿ ಚೂರೆ ಚೂರು ಚಕ್ಕೆ ಲವಂಗ ಮಾತ ದೀತೆ. ಬೊಕ್ಕ ಜೀರ್ದರಿ, ದಾಸೆಮಿ, ಒಂಜಿ ಚಮಚದಾತ್ ಜೀರಿಗೆ ಉಂಡು. ಒಂಜಿ ಕಾಲು ಚಮಚ ದಾಸೆಮಿ ಉಂಡು. ಐನ್ ಪೂರ ಇತ್ತೆ ಪೊಡಿ ಮಲ್ಪೊಡು. ಬೊಕ್ಕ ಅಂಚೆನೆ ಅಲ್ಪ ಮುಂಚಿ ತೂಲೆ. ಅಲ್ಪ ಮುಂಚಿ ಊರ್ದ ಮುಂಚಿಲ ಉಂಡು, ಕುದ್ಯದ ಮುಂಚಿಲ ಉಂಡು. ಐನ ಪೊಡಿ ಮನ್ಪುನೆ. ಒಟ್ಟಿಗೆನೆ ಪೊಡಿ ಮಂತುನ ಆಂಡ್. ಪೊಡಿ ಮಂತುದು ಬೊಕ್ಕ ಐಕ್ ಬೋಡಾಪುನ ಮುಲ್ಪ ಒಂಜಿ ರಡ್ಡ್ ಟೊಮೆಟೊ, ರಡ್ಡ್ ನೀರುಳ್ಳಿ. ಐನ್ ಕಟ್ ಮನ್ಪೊಡು. ಶೋಕು ದೆಕ್ಕ್ ಮಾತ ತುಂಡು ಮಂತ್ ಕಟ್ ಮಂತುದು ಎಣ್ಣೆಡ್ ಬೇಯ್ಪಾದ್ ಬೊಕ್ಕ ನೇನು ಕಡಲೆ ಬೇಯ್ಪಾಯಿನೇನು ಐಕ್ ಪಾಡುನು. ಬೊಕ್ಕ ತೂಲೆ ಎಂಚ ಪಾಡ್ ಮನ್ಪುವೆಂದ್. ತೂಲೆ, ಒಂಜಿ ಪಾತ್ರೆ ದೆತ್ತೊಂದೆ. ಐಕ್ ಫಸ್ಟ್ಗೆ ತಾರೆದೆಣ್ಣೆ ಪಾಡ್ದೆ. ತಾರೆದೆಣ್ಣೆ ಕಾಯಕ್ಕ ಐಕ್ ದಾಸೆಮಿಲ ಒಗ್ಗರಣೆ ತಪ್ಪಲ ಪಾಡ್ಯೆ. ಒಗ್ಗರಣೆ ತಪ್ಪುಲ ಪಾಡ್ದು, ದಾಸೆಮಿ ಪೂರ ಪುಡಾದ್ ಮಾತ ಆಯಕ್ಕ ನೀರುಳ್ಳಿ ಪಾಡ್ಯೆ. ನೀರುಳ್ಳಿ ಅಂತ ಎಡ್ಡೆ ಒಂತೆ ಕಾಯೋಡು ಕಾಯ್ದಾನಗ ಒಂಚೂರು ಮೇಲ್ ಉಪ್ಪುದ ಪೊಡಿ ಪಾಡ್ದು ಆಯಕ್ಕ ನೀರುಳ್ಳಿ ಪಾಡ್ಯೆ, ಟೊಮೆಟೊ ಪಾಡ್ಯೆ. ಟೊಮೆಟೊ ಪಾಡ್ದು ಅವು ಒಂಥರ ಬೇಯ್ತು ನೀರ್ದು ಬೊಕ್ಕ ನಮ್ಮ ಇತ್ತೆ ಕಡಲೆ ಮುಲ್ಪ ಬೇಯ್ಪಾದ್ ದೀತತೆ. ಕಡಲೆ ಇಂಗು ಬೆಲ್ಲ ಒಂಚೂರು ಉಪ್ಪು ಪೂರ ಪಾಡ್ದು ಬೇಯ್ಪಾದ್ ದೀತನೆ. ಇತ್ತೆ ನೇಕಾಯಿನ ಪಾಡುದುಲ್ಲೆ. ಈ ನೀರುಳ್ಳಿ ಟೊಮೆಟೊ ಪೂರ ಮಸ್ತ್ ಬೇಯ್ಪಾಯಿನ ಎಣ್ಣೆಡ್ ಐನ್ ಐಕಿತ್ತೆ ಪಾಡುದುಲ್ಲೆ ತೂಲೆ. ಮಂತುಡು ನೇಕಿತ್ತೆ ಕಡೆಯಿನಂದೆ ಮಸಾಲೆ ಮಂತ ದೀತತೆ. ಮೂಲು ಮಸಾಲೆ ಮಂತ ದೀತ ತೂಲೆ. ನೈಸಾದ ಮಸಾಲೆ ಯಾನೆ ಮಂತದ ಮಸಾಲೆ ಐನಿತ್ತ ಐಕ್ಕೆ ಪಾಡ್ಕ. ನಮ್ಮ ತಾರಾಯಿದಾಲ ಪಾಡ್ಯ ರುಚಿ ನೇನಿತ್ತ ಐಕ್ಕೆ ಪಾಡುವೆನ ತೂಲೆ. ಒಂಚೂರು ಕೊತ್ತಂಬರಿ ಸೊಪ್ಪು ಪಾಡ್ನ ಅಂಡ್ ಒಂದು ಪನಿ ಕೊದಿ ಹಿಡ್ದು ಬೊಕ್ಕ ಇತ್ತೆ ಐಕ್ ಬೋಡಾಪುನ ಸಾಮಾನು ತೂಲೆ. ಅಲ್ಪ ಉಂಡು ಪದುಪ್ಪೆ, ಚೇವು, ಅಂಚನೆ ಟೊಮೆಟೊ, ಅಂಬಡೆ ಉಂಡು. ಅವು ಸಾರು ಮನ್ಪೆರೆ. ಅಂಚನೆ ಪೂರ ಬಗೆಲ ಪೊತ್ತುದು ದೀತೆ ಮೂಲು ತೂಲೆ. ಒಂಜಿ ಗಡಿ ತಾರಾಯ್ದ ತೊಂದೆ, ಬೊಕ ಐಕ್ ಒಂಜಿ ಕಾಲು ಚಮಚದಾತ್ ಮಂಜಲ್ ದೊಡಿಲುಂಡು, ಬೊಕ ನೀರುಳ್ಳಿ ಉಂಡು, ಅಂಚನೆ ಒಂಜಿ ಐನೇ ಸಾಲು ಬೆಳ್ಳುಳ್ಳಿಲ ಉಂಡು, ಬೊಕ ಒಂಚೂರು ಪುಳಿ ಆವು. ಅಂಬಡೆ ಟೊಮೆಟೊ ಪಾಡೊತೆ ಅಂಚ ಒಂಜಿ ಚೂರು ಯಾವು ಪುಳಿ. ಚೇವುಗು ಪಾಡೊಡಿ ಪುಳಿ ಅಂಡ ಕಿರ್ಮುನತ್ತೆ ಅವು ಚೇವು ಐಕ್ ಬೋಡಾದ್. ಬೊಕ ಒಂಜಿ ಅರ್ಧ ಚಮಚದಾತ್ ಜೀರ್ದರಿ ಉಂಡು, ಕಾಲು ಚಮಚದಾತ್ ದಾಸೆಮಿ ಉಂಡು, ಬೊಕ ಅಂಚನೆ ಚೂರು ಒಂಜಿ ಐನಾಜಿ ಉಂದು ಮೆತ್ತೆ ಪಾಡ್ದೆ. ಚೂರು ಯಾವುಂಡು ಐಕ್ ಅಂಚ ಚೂರೆ ಮೆತ್ತೆ ಪಾಡ್ದೆ. ಅವಳ ಪೂರ ಪೊತ್ತುದು ದೀತೆ. ಬೊಕ್ಕ ಅಂಚನೆ ಕೊತ್ತಂಬರಿ ಒಂಜಿ ರಡ್ಡ್ ಚಮಚ ಉಂಡು, ಬೊಕ್ಕ ನೆಸಲ್ ತಪ್ಪುಲ ಉಂಡು ಕಡೆನಗ ಪಾಡಿರ್ನಿ. ಬೊಕ್ಕ ಮುಂಚಿಲ ಅಂಚನೆ ಒಂಜಿ ಊರ್ದ ಮುಂಚಿ ಒಂಜಿ ಮೂಜಿ ದೆತ್ತೊಂದೆ, ಬೊಕ್ಕ ಕುಂಟೆ ಮುಂಚಿಲ ಮೂಜಿ ದೆತ್ತೊಂದೆ. ಮಸ್ತ್ ಖಾರ ಬೊರ್ಚಿ, ಉಂದು ಚಪ್ಪೆ ಆಂಡನೆ ಎಡ್ಡೆ ಆಪುನಿ ಕಜಿಪು. ಬೊಕ್ಕ ಐಕ್ ಒಂಚೂರು ಬೆಲ್ಲ ಪಾಡ್ನ ಚೇವು ಪದ್ಪೆ ಬೇಯಿನಾಗ. ಇತ್ತೆ ಫಸ್ಟ್ಗೆ ಯಾನ್ ಚೇವು ಪದ್ಪೆ ಮಾತ ಬೆಯ್ಯರೆ ಅಂದ್ ಮೂರ್ದು ಮಾತ ದೀಪೆ. ಬೆಲ್ಲ ಚೂರು ಪಾಡ್ದು, ಬೆಲ್ಲದ ಉಪ್ಪುಳ ಪಾಡ್ದು, ಒಂಚೂರು ನೀರು ಮೈತುನ ಯಾವುಂಡು. ತೂಲೆ ಸೋಕು ಬೇಯ್ತುಂಡು. ಅಂಬಡೆ ಟೊಮೆಟೊ ಚೇವು ಪದ್ಪೆ ಪೂರ ಸೋಕು ಬೇಯ್ದು ಐಕ್ ಉಪ್ಪು ಪಾಡ್ದು ಒಂಚೂರು ಬೆಲ್ಲಲ ಪಾಡ್ದೆ. ನನ ಇತ್ತೆ ಕಡೆಯಿನ ಮಸಾಲೆನ ಐಕ್ ಕೂಟೊಂದುಲ್ಲೆ. ಗ್ರೈಂಡರ್ ಡ್ ಯಾನ್ ಕಡೆಯಿನೆ. ತೂಲೆ ತೂಲೆ ಇತ್ತೆ ದಪ್ಪ ಯಾವು ಏತುಲ. ಉಂದು ದಪ್ಪ ಇತ್ತಿನ ಎಡ್ಡೆ ಆಪುಂಡು ಸಾರು, ಮಸ್ತ್ ತೆಲ್ಪನ ಎಡ್ಡೆ ಆಪುಜಿ. ನನ ಸೋಕು ಕೊದಿಯಾಡು. ಉಪ್ಪು ಪೂರ ಪಾಡ್ದೆ. ಇತ್ತೆ ಪಾಯಸ ಮಲ್ಪೆರೆ ಪಂಡುದು ತೂಲೆ ಅಲ್ಪ ಸೇಮಿಗೆಲ ದೀತೆ. ಐನ ದುಂಬೆಯನ್ನು ಪೊತ್ತುದು ದೀತೆ. ಒಂಜಿ ರಡ್ಡ್ ಚಮಚ ತುಪ್ಪ ಪಾಡ್ದು ಪೊತ್ತುದು ದೀತೆ. ಇತ್ತೆ ಅಲ್ಪ ಸಾಗ್ಲ ಉಂಡು ತೂಲೆ. ಸಾಗುಲ್ನ ಒಂತೆ ಪೊತ್ತುದೆ. ಅವಂಡ ಪೊತ್ತುನ ಎಡ್ಡೆ ಆಪುಂಡು, ಮಸ್ತ್ ಬೇಗ ಬೇಯೆಲ ಬೇಯ್ಪುಂಡು. ಬೊಕ ಸೋಕು ಪಾಯಸೊಡು ಒಂಥರ ಕಣ್ಣು ಕಣ್ಣಾದ್ ಸೋಕು ಆಪುಂಡು ತಿನ್ನಾಗ ನಂಕ್. ಬೊಕ ಐಕ್ ಅಂಚನೆ ಅಲ್ಪ ತೂಲೆ ಬೀಜ ಉಂಡು, ದ್ರಾಕ್ಷಿ ಬೊಕ ಏಲಕ್ಕಿಲ ಉಂಡು ಐಟೆ. ಅವುಲ ಐಕೆ ಪಾಡ್ಯರೆ. ಬೊಕ ತುಪ್ಪೊಡು ಒಂತೆ ಬೆಚ್ಚ ಮಂತುದು ಪಾಡ್ಯರೆ ಅವು. ಬೊಕ ಅಂಚನೆ ಮುಲ್ಪ ಬೆಲ್ಲ ಉಂಡು ತೂಲೆ. ಬೆಲ್ಲ ಒಂತೆ ದೆತೊಂದೆ, ಬೊಕ ಸಕ್ಕರೆ ದೆತೊಂದೆ. ಅಂಚ ಅವು ರಡ್ಡ್ ಪಾಲ್ ಮಂತುದು ಪಾಡುವೆ. ಅವು ಪಾಲ್ ಮಂತ್ ಪಾಡ್ಂಡ ಮಸ್ತ್ ಎಡ್ಡೆ ಆಪುಂಡು. ಬೊಕ ತೂಲೆ ಮುಲ್ಪ ಒಂಜಿ ಮೂಜಿ ಗಡಿತಾತ್ ತಾರಾಯಿ ಉಂಡು. ಐತ ಪೇರ್ ದೆತ್ತುದು ಪಾಡುನೆ. ನೇತ ಪೇರ್ ದೆತ್ತ್ ಪಾಡ್ಂಡ ರುಚಿ ಆಪುಂಡು. ನೇಕ್ ದಾಲ ಪೆತ್ತದ ಪೇರ್ ಪಾಡೊಡು ಇಜ್ಜಿ. ನಮ ತಾರಾಯಿದ ಪೇರ್ ಪಾಡುನ ಅವ್ವೆ ತಾರಾಯಿದ ಪೇರ್ ಪಾಡೊಡು. ಅವು ಮಸ್ತ್ ರುಚಿ ಆಪುಂಡು ನಂಕ್ ಪಾಯಸ. ಬೊಕ ಪೆತ್ತದ ಪೇರ್ ಪಾಡುನ ಖಾಲಿ ಅವ್ವೆ ಪೇರ್ ಪಾಡ್ದು ಪಾಯಸ ಮಲ್ಪೊಡು. ತೂಲೆ ನಿಕುಲವರ ಮಲ್ತುದು. ಸಾಗು ತೂಲೆ ನೇನು ಒಂತೆ ದೆಕ್ಕೊಡು ನೀರುಡು ದೆಕ್ಕುದು ಯಾನ್ ಪಾಡುವೆ. ಈತ್ ಫುಲ್ಲು ಯಾನ್ ಪಾಡುಜಿ, ಒಂತೆ ಪಾಡುನು, ಒಂಜಿ ಅರ್ಧ ವಾಸಿ ಪಾಡುವೆ ಯಾವುಂಡು. ಅರ್ಧ ವಾಸಿ ಪಾಡ್ಂಡ ಏತಲ ಯಾವು, ಮಸ್ತ್ ಪಾಯಸ ಆಪುನತೆ. ತೂಲೆ ನೀರ್ಲ ಕೊದಿಯರೆ ದೀತೆ. ಒಂತೆ ನೀರು ಯಾವು ನೇಕ್ ಸಾಗು ಬೇಯರೆ. ಬೊಕ್ಕ ನಮ ತಾರಾಯ್ದ ಪೇರ್ ಮೈಪುವತೆ, ಅಂಚಾದ್ ಒಂತೆ ಯಾವು ಒಂತೆನೆ. ತೂಲೆ ಸಾಗು ತೂಲೆ ಸೋಕು ಬೇಯ್ತುಂಡು. ಉಂದು ನಮ ಪೊದುಪುನಗ ಎಣ್ಣೆದಾಲ ಪಾಡಿರಿಜಿ ಅಂಚೆನೆ. ಬೊಕ ಕೈಲ್ ತಿರ್ಗ ಒಂಜಿ ಬೋಡು ಇದನ್ನ ಅಡಿ ಪತ್ತುನತೆ. ಇತ್ತೆ ಯಾನ್ ಈ ಬೇಯ್ತುನ ಅಂಚಿನ ಸಾಗುಗು ಉಂದು ತೆಲ್ಪು ಪೇರು, ತೆಲ್ಪು ಪೇರು ಇತ್ತೆ ಮೈತೊಂದುಲ್ಲೆ. ಇತ್ತೆ ಮೈತುದು ಐಕಿತ್ತೆ ಬೆಲ್ಲಲ ಸಕ್ಕರೆಲ ಪಾಡುವೆ. ಬೆಲ್ಲಲ ಸಕ್ಕರೆಲ ಪಾಡುವೆ. ಅವು ನೀರು ಆಯಿನೆಡ್ದು ಬೊಕ್ಕ ಸೇಮಿಗೆ ಪಾಡುವೆ. ತೂಲೆ ಪಾಡ್ದು ತಿರ್ಗಡೆ ಚಮಚೊಡು ಇಂಚಿನ ತಿರ್ಗಡೆ. ಇತ್ತೊಂದು ಕೊದಿನಾಗ ಸೇಮಿಗೆ ಪಾಡ್ನ ಉಂಡು. ತಾರ ಇದನ್ನೇ ತೆಲುಪು ಪೇರು ಮೈತಟ್ಟೆ ಅಂಚೈತೆ ಐಕ್ಕೆ ಸೇಮಿಗೆಲ್ಲಂದೇ ಪಾಡೊಂದುಲ್ಲೆ ಸೇಮಿಗೆಲ್ಲ ಪಾಡುವೆ ಬೊಕ್ಕ ಅಂದು ಕೊದಿನೆಡ್ದು ಬೊಕ್ಕ ದಪ್ಪ ಪೇರು ನಮ್ಮ ಮೈಪು ಗಣೇಕ್. ದಪ್ಪ ಪೇರು ಇಂದೇ ಮೈತೆ ತಾರ ಇದ ದಪ್ಪ ಪೇರು ಮೈತೆ ಇದೆ ತೂಲೆ ನಾನು ಅವು ಕೊದಿಯಕ್ಕ ಬೊಕ್ಕ ಗೋಡಂಬಿಲ ದ್ರಾಕ್ಷಿಲ ಪಾಡ್ಯಾರ್ನ ಅಂಡು ತುಪ್ಪುಡೆ ಫ್ರೈ ಮಂತುದೀತೆ ಏಲಕ್ಕಿಲ ಬೊಕ್ಕ ಚಾದಾಯಕ ಏಲಕ್ಕಿಲ ಪಾಡ್ಯಾರ್ನ ಅಂಡು ತೂಲೆ ಇತ್ತು ದಪ್ಪ ಏತ್ಲೆ ಆವು ನನ್ನ ಮಸ್ತ್ ದಪ್ಪ ಹಾಕೊಂಡು ಎಡ್ಡೆ ಕೊದಿದು ಮಾತ ಆಯಿನ ಬೊಕ್ಕ ಗೋಡಂಡ ಒಂಜಿ ರಡ್ಡ್ ಚೂರು ಉಪ್ಪು ಪಾಡ್ಲೆ ರುಚಿ ಬರ್ಪುಂಡು ಮಸ್ತ್ ಚೂರು ಯಾವು. ಪೂರ ಅಡಿಗೆ ರೆಡಿ ಆಂಡ್ ತೂಲೆ. ಕಜಿಪು ಅಲ್ಪ ಬೆಂಡೆಕಾಯಿ ಉಂಡು, ಬೆಂಡೆಕಾಯಿ ಲಂಬಡೆಲ ಗಸಿ ಮಂತದೆ, ಅಂಚನೆ ಕಡಲೆ ಮಸಾಲೆ ಮಂತದೆ ತೂಲೆ. ಮುಲ್ಪ ಬೀಜಲ ಪದೆಂಗಿಲ ಉಂಡು ಮುಂಗೇರ್ಪಾಯಿನ ಅವು ರಾಜದನ ಬೊಕ ಅಂಚನೆ ತೆಕ್ಕರೆ ಚಲ್ಲಿ ಪಾಡ್ದೆ ತೂಲೆ. ಅಂಚನೆ ಚೇವು ಪದುಪೆ ಅಂಬಡೆ ಪೂರೆಲ ಉಂಡೈಟು ಅವುಲ ರೇಸ ಉಂಡು ತೂಲೆ. ಅಂಚನೆ ಪಾಯಸಲ ಉಂಡು, ಪೂರ ರೆಡಿ ಆತುಂಡು ತೂಲೆ. ನಿಕ್ಲೆಗ್ ಯಾನ್ ಮಂತಿನ ಅಂಚಿನ ಅಡಿಗೆ ಪೂರ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ.